ದಾರುಕಾಸುರ ಚಂಡಮುಂಡರ ಮಹಿಷ ಶುಂಭನಿ ಶುಂಭರ ಘೋರ ಸಮರದಿ ತರಿದೆ ಹಲಭವ ತಾರಲೆತ್ತುತ್ತ ತನುಜರ ಅನ್ನೊಂದು ಈ ಪುಣ್ಯದ ಮಣ್ಣುಡು ಕಡಲ ಪುಡೆತ್ತ ಈ ಸಿರಿ ಚಾವಡಿಡು ಗೋಲೆಗಾದು ನೂದೊಕ್ಕೇಳಿದ ಮಾನದ ಗದ್ದಿಗೇಡು ಸಿರಿಸಿಂಗಾರದ ಸೇವೆಗೆತ್ತೊಂದು ನೇಮ ನಿರಿತ ಐತಾ ಒಂದು ಇಡೀ ಬಾಮೊಗು ಬಾಮೊದ ಪುರ್ಸಾದದ ಬೂಳ್ಯದ ಮದಿಪುದ ಅಭಯಪುರೊಂದು ಬತ್ತಿನಂಚಿನ ಸ್ಥಳಾದಿಶಕ್ತಿ ಆಯ್ನಂಚಿನ ಪಿಲಿಚಂಡಿ ವ್ಯಾಘ್ರ ಚಾಮುಂಡೇಶ್ವರಿನ ಅಡಿದ ಅವರಿಗೆ ಸದ್ಭಕ್ತಿಪೂರ್ಣವಾದ ಅಭಿವಂದನೆ ಮತ್ತೊಂದು ಆಂಗಿಕಂ ಭುವನಂ ಯಸ್ಯ ವಾಚಿಕಂ ಸರ್ವವಾಗ್ಮಯಂ ಆಹಾರ್ಯಂ ಚಂದ್ರತಾರಾದಿ ತಂ ವಂದೇ ಸಾತ್ವಿಕಂ ಶಿವಂ ಪನೊಂದು ಮಾತ ಸಪರಿವಾರ ಶಕ್ತಿಲೆಗೆ ತರೆತಗ್ಗಾದು ಹಿರಿಯಕಲು ದಿಂಜ ಜನಕುಲ್ದೇರು ಪೂಜಾರಣ್ಣೊಲ್ಲೇರು ಮುಕ್ತೇಸರು ಅಕಲ್ನ ಪಾದಗಳ ವಿನೀತ ಬಾವಡು ಯಾನು ಗೌರವ ವಂದನೆ ಮತ್ತೊಂದು ಸಭೆಟ್ಟಿ ಸೇರಿನ ಮಾತ ಮಾನ್ಯರುಗಳ ಪೂಜ್ಯ ಅರ್ಚಕರುಗಳ ವಿನೀತವಾದ ವಂದನೆ ಮತ್ತು ಒಂಜಿ ಸುಪ್ರಸನ್ನವಾಯಿನ ಪೊರ್ತುಡು ನಮ್ಮ ಬತ್ತು ಸೇರುವಂದ ಬಂದುಲೆ ಬನ್ನಗನೆ ಅರ್ಚಕರು ವೇದ ಪಠಣ ಮಲ್ತದು ಮಹಾಲಕ್ಷ್ಮಿನ ವ್ರತಾಚರಣೆದ ಮಂತ್ರ ಶ್ಲೋಕ ಪಠಣ ಮಂತೊಂದಿದ್ದರು ಆಯ್ತ ಒಟ್ಟಿಗೆ ಈ ಭಾಗದ ಬಾರಿ ಪುಗರ್ತೆದ ಭಜನ ತಂಡ ಎನಿಂಚಿನ ವಿಠೋಬ ರುಕ್ಮಾಯಿ ಮಂದಿರದ ಜಗಟೆ ಜವನಿಯರು ಆಧುನಿಕ ಕಾಲದ ಅಗ್ಗದ ಮೋಜುದ ಮಜಾವಳಿದ ಆಕರ್ಷಣೆ ಇತ್ತನಲ್ಲ ಈ ಮೊಗವೀರ ಪಟ್ನಾಡು ನನಲಾತ್ ಭಜನದ ಉಸುಲು ಆ ಕಮ್ಮೆನ ಉಂಡು ಬೊಕ್ಕ ಸನಾತನ ಸಂಸ್ಕೃತಿಗೆ ಪ್ರೇರಿತವಾಯಿನಂಚಿನ ಭಜನೆದ ಮುಖೇನ ವಿಭಜನೆಯನ್ನು ದೂರ ಮಂತದ ಸಂಯೋಜನೆಯನ್ನು ಮಲ್ಪುವ ಪನ್ಪುನ ಕೀರ್ತಿನ ಮಲ್ತೊಂದು ಬತ್ತಿನ ಮಾತ ಭಜಕರಿಗೆ ಅವರ ತಾಟಿ ಕೊಟ್ಟದ ಅಭಿನಂದನೆ ಮಾಡ್ತಾರೆ. ಮುಖ್ಯದ ಬಂದುಲೆ ವರಮಹಾಲಕ್ಷ್ಮಿ ಪೂಜೆ ಇನಿ ಈ ಭಾಗಡು ಬಾರಿ ಸಂಭ್ರಮಡು ನಡತೊಂದು ಈ ಜಗತ್ತುಡು ಶಕ್ತಿದ ಕಲ್ಪನೆ ಉಂಡಾತಿನಿ ಯಾಪಾಂದು ಬನಿಯರ ಕಷ್ಟ ದಯಪಂಡ ಆದಿಮಾನವನ ಕಾಲೊಡ್ದು ಇನಿ ಮುಟ್ಟಲ ತನ್ನ ಕಣ್ಣಿಗೆ ತೋಜುನಲ ಕಾನೆ ಕಣ್ಣಿಗೆ ತೋಜಾಂದಿನ ಅಗೋಚರಿತವಾಯಿನಂಚಿನ ಶಕ್ತಿಲು ಉಂಡು ಪನ್ಪುನೇನು ಆಶ್ರಯವಾದ ನಮ್ಮ ನಂಬೊಂದು ಬೈತ ಆ ಪ್ರಕಾರವಾದ ಬೇತೆ ಬೇತೆ ಒರುಟು ಒಂಜಿ ಮಣ್ಣದ ರೂಪೊಡ ಕಲ್ಲುದ ರೂಪೊಡ ಇತ್ತಿನಂಚಿನ ಶಕ್ತಿಗೆ ಐಡ್ದು ಬೊಕ್ಕ ನರಮಾನ್ಯನ ಬದುಕದ ಉಲೈ ಯಾಪ ಸೌಂದರ್ಯ ಪ್ರಜ್ಞೆ ಪೊರ್ಲು ಬೊಕ್ಕ ತಿರ್ಲು ಮೂಡುಲೋ ಅಪಗ ಐಕೊಂಜಿ ಪೊರ್ಲುದ ರೂಪ ನಮ್ಮ ಕುರಿ ರೂಪ ಕೊರ್ನ ಬೊಕ್ಕ ಐತ ಮಹಿಮಾ ಪ್ರಕಟಣೆ ಮಹಿಮಾ ಕಥಾನಕ ಊರುಗು ಪಟ್ಟೋಡು ಜವನರಿಗೂ ಗೊತ್ತಾವಡು ಪನ್ಪುನ ಬಗೆಟ್ ಐತಿಹ್ಯಲೇನೋ ಪಾಡ್ದಾನಲೇನು ಕಟ್ಟುಕೊಂಡು ಬತ್ತ ಇಂಚ ಶಕ್ತಿ ಆರಾಧನೆ ಪ್ರಾರಂಭ ಆದ ಆ ಶಕ್ತಿಗೆ ಒಂಜಿ ಪೊಣ್ಣನ ರೂಪ ಕೊರ್ತಿನೋ ಭಾರಿ ವಿಶೇಷ ದಯಪಂಡ ಈ ಜಗತ್ತುಡು ಪೊಣ್ಣು ಪನ್ಪುನೋ ಒಂಜಿ ವಿಸ್ಮಯದ ಸಂಕೇತ ಅಂತ ದುಂಬು ನಂಬೊಂದು ಬತ್ತಿನ ದಯಪಂಡ ಒಂಜಿ ಪೊಣ್ಣನ ಗರ್ಭಧಾರಣೆ ಬೊಕ್ಕ ಭೂಮಿದ ಸಸ್ಯಧಾರಣೆ ಇಂದು ರಟ್ಟು ಆದಿಮಾನವನ ಕಾಲೊಡ್ದು ಇನಿಮುಟಲ ಮನುಕುಲನು ಚೋದ್ಯದು ಮುಟ್ಟಾಯಿನಂಚಿನ ಒಂಜಿ ಬೇಲೆ ಅಂಚಿನ ರಟ್ಟು ಕಲ್ಪನೆದ ಮುಖೇನ ದಂಡದ ಕಳೊಟ್ಟು ಬೀರೊಡು ಎಂದರೆ ಕಾತೊಂದು ಬರ್ಪುನಂಚಿನ ಅರಸುನ ಅಧೀನಡಿ ಇತ್ತಿನಂಚಿನ ಮಾತ ಜವನೆರೆಗು ಆಂಜೋಲೆಗು ದಂಡದ ಕಡಪು ಕಡಪುಡ್ನ ಬೊಕ್ಕ ಇಲ್ಲದ ಯಾಜಮಾನಿಕೆ ಇಲ್ಲದ ಸೂತ್ರ ಇಲ್ಲಡುಪ್ಪುನಂಚಿನ ಬೇಲೆದ ಪಾತ್ರ ಇದು ಮಾತೇನು ಕಲ್ಪನೆ ಮತ್ತೊಂದು ನಿಭಾಯಿತೊಂದು ಪೋಪುನಂಚಿನ ಬೇಲೆ ಪೊಣ್ಣುಗು ಉಂಟಾಡು ಅಂಚಾದ ಆ ಪೊಣ್ಣುನು ಆರಾಧನೆ ಮಲ್ಪುನ ಕಲ್ಪನೆನ ಮಡಬರ್ತದೆ ಶಕ್ತಿ ಆರಾಧನೆದ ಬಗ್ಗೆ ಈತ ಕಲ್ಪನೆಯ ಐಟ್ ನರಮಾನಿಗೆ ಸಾಮಾನ್ಯವಾದ ಜೀವಿತ ಕಾಲಾವಧಿಡು ಬರ್ಪುನಂಚಿನ ಮೂಜಿ ಗುಣಕು ಆ ಮೂಜಿ ಗುಣಕಲೇಗ ಮೂಜಿ ದೇವಿಲೇನ ಸಂಕಲ್ಪ ಹಿರಿಯಕಲು ಶಾಸ್ತ್ರ ಮಲ್ತೊಂದು ಬತ್ತು ಐಟ್ ಸುರುತವು ಅತಿ ಶ್ರೇಷ್ಠವಾಯಿನಂಚಿನ ಗುಣವು ಒಂದು ಕೇಂಡ ಅವು ಸತೋ ಗುಣ ಐಕ್ ಸಾತ್ವಿಕ ಪನ್ಪುನ ಭಾವೊಡ್ದು ಬರ್ಪುನ ಇಂದಕ್ಕೆ ಅಧಿದೇವತೆ ಪೊಣ್ಣನ ನನಂಜು ರೂಪವಾಯಿನಂಚಿನ ಸರಸ್ವತಿ ಆ ಸರಸ್ವತಿನ ರಂಗು ಬೊಳ್ತು ರಡ್ಡನೆ ಗುಣವು ಒಂದು ಕೆಂಡ ರಾಜಸ ಗುಣ ಆ ರಾಜಸದ ಅಧಿದೇವತೆ ಏರೆಂದು ಕೆಂಡ ಇಲ್ಲಿ ಆರಾಧನೆ ಮಲ್ತೊಂದು ಬತ್ತಿನಂಚಿನ ಮಹಾಲಕ್ಷ್ಮಿ ಈ ಮಹಾಲಕ್ಷ್ಮಿನ ಗುರುತುದ ರಂಗುವ ಒಂದು ಕೆಂಡ ಕೆಂಪು ಬಹುಶಃ ಈ ಕೆಂಪು ಶಾಲು ಪಾಡ್ರೆ ಅವೇ ಪ್ರೇರಣೆ ಎಂದು ಅದು ಹೆಣ್ಣು
ಅಕೇರಿದ ಈ ಲೋಕಡ್ ಅಜ್ಞಾನ ಇಜ್ಜಿನ ಒಂದು ರೀತಿದ ತಮಸ್ಸು ಜಿಂಜರೆಗೋಸ್ಕರ ಕತ್ತಲು ಜಿಂಜರೆಗೋಸ್ಕರ ಉಪ್ಪುನವು ತಮೋಗುಣ ತಮಸ್ಸು ಪಂಪುನ ಭಾವ ಹೊಡೆದು ಬರ್ಪುನಿ ಇಂದೆತ್ತ ರಂಗ್ ಕಪ್ಪು ಆ ಕಪ್ಪು ರಂಗಡು ಉಂಡಾತಿನಾಲು ಮಹಾಕಾಳಿ ಕಾಳ ಪಂಡ ಕಪ್ಪು ಅಂದೆ ಅರ್ಥ ಬಂದುಲೆ ಎಂತಾಯಿ ಈ ಮೂಜಿ ಶಕ್ತಿಲೇನ ಗುರುತ ಮಲ್ತು ಒಂದು ಪಂಡ ಲಕ್ಷ್ಮೀ ಪಂಪುನ ಕಲ್ಪನೆ ಈ ಮೂಜಿ ಗುಣ ಪ್ರೇರಿತವಾದ ಬತ್ತಿನವು ಅಂಚಾದ ಆ ಉ ಮು ಪನ್ಪುನ ಮೂಜಿ ಅಕ್ಷರದ ಪ್ರಣವ ಅಕ್ಷರ ಸೇರಿದ ಎಂಚ ಓಂ ಪನ್ಪುನಂಚಿನ ಅಕ್ಷರ ಹಾಕೊಂಡು ಐಟ್ ಆ ಉ ಕಾರಡು ಪುನಾದು ಲಕ್ಷ್ಮೀ ಶಾಸ್ತ್ರ ಪನ್ಪು ನಮ್ಮ ಮಾತ ತಿರಿನ ಪ್ರಕಾರ ಲಕ್ಷ್ಮಿ ಯಾಪ ಉದ್ಯವೆಂದಲು ಕೇಂಡ ವಿಷ್ಣು ಪುರಾಣದ ಬೊಕ್ಕ ಸಮುದ್ರ ಮತನದ ಕಥೆ ನಡೆದು ಬೊಕ್ಕ ಲಕ್ಷ್ಮೀನ ಕಲ್ಪನೆ ಬತ್ತುಂಡು ಎಂದು ಒಂಜಿ ನಂಬಿಕೆ ಉಂಟು ಅಂಡ ಒಂಜಿ ಸತ್ಯ ನಮ್ಮ ತೆರೆಯೋಡು ಐಡ್ದು ತುಂಬೆ ಇಡೀ ಚತುರ್ವೇದಡು ಅತ್ಯಂತ ಪ್ರಾಚೀನವಾಯಿನಂಚಿನ ಋಗ್ವೇದ ಆ ಋಗ್ವೇದಡು ಶ್ರೀ ಸೂಕ್ತ ಅನ್ನೋ ಉಂಡು ಆ ಶ್ರೀ ಸೂಕ್ತಡ್ಲ ಲಕ್ಷ್ಮೀನ ಬೇತೆ ಬೇತೆ ಕಲ್ಪನೆದ ಉಲ್ಲೇಖಲೆಂದು ನಮ್ಮ ತೂಪ ಪಂಡ ವೇದ ಕಾಲೋಡೆ ಲಕ್ಷ್ಮೀ ಉಲ್ಲೇಖ ಉಂಡು ಪುರಾಣರ್ದು ದುಂಬೆ ಹುಟ್ಟುದು ಅನ್ನೋದು ನಮ್ಮ ಹೆಣ್ಣು ಗುಪ್ತ ಕಾಲೋಡ್ದು ಬತ್ತಿನಂಚಿನ ಬ್ರಾಹ್ಮಣ ಶತಭಿಷ ಬ್ರಾಹ್ಮಣ ಇಂಚ ಬೇತೆ ಬೇತೆ ಉಲ್ಲೇಖಲಿಡಲ ಲಕ್ಷ್ಮೀನ ಪಾತ್ರ ಉಪ್ಪುನೆಯಿಂದ ನಮ್ಮ ತೂಪ ಆಂಡ ದೀರ್ಘ ಪ್ರಚಲಿತವಾದ ಉಪ್ಪುನವು ಕೇಂಡ ಅವು ಸಮುದ್ರ ಮತನದ ಕಥನ ಗೊತ್ತುಪ್ಪನದ ಕನೆ ನಂಗೆ ಮಾತಿರ್ಗಲ ಪೇರುದ ಕಡಲು ಐಟ್ ಮಂದರ ಪಂಪುನಂಚಿನ ಮಲೆ ಪಂಡ ಗಿರಿನ್ ಕಡೆಗೋಲಾದ ದಿಯರು ಮಂತ್ ತುಳುಟೈಕ್ ಮಂತ್ ಎಂದು ಬುದ ಮಂತ್ ದಿಯರು ಐಕ್ ಓವಪ್ಪ ವೈಪನದ ಬಲ್ಲು ಎಂದು ಕೇಂಡ ಈ ಭೂಮಿನ ತುಂಬಿನಂಚಿನ ವಾಸುಕಿಗೆ ಆ ವಾಸುಕಿನ ಪತ್ತದ ಆ ಕುಡೆಟ್ಟು ಅಸುರೇರು ಈ ಕುಡೆಟ್ಟು ಸುರರು ಒಯ್ತೇರು ಒಯ್ಪುನಾಗ ಭೂಮಿ ಅಲ್ಲೋಲ ಕಲ್ಲವಲಾಂಡು ಮಂದರಗಿರಿ ಪರ್ವತ ತುಂಡಾದ ಬೂರಿಯರೇ ಸಾಧ್ಯ ಅಂಡು ಅಪ್ಪಗ ವಿಷ್ಣು ದೇವರು ಕೂರ್ಮಾವತಾರ ಧಾರಣೆ ಮತ್ತದು ತನ್ನ ಪುಡಿಯಲಿಡು ತುಂಬುವ ಒಂದು ಆ ಪರ್ವತನು ರಕ್ಷಣೆ ಮಲ್ತೇರು ಎಂದು ಕಲ್ಪನೆ ಇಂಚ ಸಮುದ್ರ ಮತನದ ಮತನ ಕಾರ್ಯ ಅನಗ ಪುಟ್ಟೊಂದು ಬತ್ತಿನಂಚಿನ ಸುವಸ್ತುಲು ಐಟ್ ಬೋಡಿತ್ತಿನ ಇನಕ್ಕೆ ಏನಾಗ ಕೊರ್ಪುನಂಚಿನ ಸುರಭಿ ಪುಟ್ಟುಂಡು ಐಕ್ ನಮ್ಮ ಕಾಮಧೇನು ಬುದರ್ದಿಯ ಅಂಚನೆ ನಮ್ಮ ಇಷ್ಟಾರ್ಥನೇನು ಕೊರ್ಪುನಂಚಿನ ಒಂಜಿ ದಿವ್ಯವಾಯಿನ ಮರ ಪುಟ್ಟುಂಡು ಐಕ್ ಕಲ್ಪತರು ಒಂದು ಕಲ್ಪವೃಕ್ಷ ಅನ್ಬುದರ್ದಿಯ ಕೌಸ್ತುಭ ಪನ್ಪುನ ಅನನ್ಯವಾಯಿನಂಚಿನ ಹೊಳಪುಪ್ಪುನ ಒಂಜಿ ಮಣಿ ಬತ್ತಂದು ವಿಷ್ಣು ಐತ ಪೊರ್ಲುಗು ಮರ್ಲಾದು ತನ್ನ ಇದೆತ್ತ ಪದಕವಾದುದಿಯೇ ಅಂಚಾದ ಕೌಸ್ತುಭಧಾರಿ ವಿಷ್ಣುವಾಯೇ ಬೊಕ್ಕ ಅಶ್ವಿನಿ ದೇವತೆಗಳು ಧನ್ವಂತರಿಪುರ ಪುಟ್ಟಿನ ಒಟ್ಟಿಗೆ ಆರಂಭಡು ಬತ್ತಿನಂಚಿನ ವಿಷ ಆ ವಿಷಪೂರ ಪೋದು ಅಮೃತ ಪುಟ್ಟುನ ತುಂಬು ಪುಟ್ಟುದು ಬತ್ತಲು ಮಹಾಲಕ್ಷ್ಮೀ ಪನ್ಪುನಂಚಿನ ಸಿರಿದೇವತೆ ಒಂದುಲೆ ಲಕ್ಷ್ಮೀ ಸಿರಿದೇವತೆ ನಮ್ಮ ಯಾಪಲ ಪನ್ಪುನ ಈ ಮೊಗವೀರ ಪಟ್ಟಣದ ಪಾತ್ರೆ ಅನ್ಪ ನೋಡಿ ಮೂಲ ನಕ್ಷತ್ರ ದರಿದ್ರ ಅಮಾವಾಸ್ಯದ ದಿನ ಪುಟ್ಯರ ಬಲ್ಲಿ ಇದು ಪುರ ನಮ್ಮ ಉಂಟು ಇಂದುವೇ ಮೊಗವೀರ ಸಂಘದ ಪ್ರೇರಣೆಡು ನಡಪುನ ಈ ಮಣ್ಣುಗು ಉಳ್ಳಾಳಗು ಮಲ್ಲ ಅಸ್ತಿತ್ವ ಗುರುತು ಕನೆನಂಚಿನ ಉಳ್ಳಾಳದ ಶಾರದೋತ್ಸವದ ಆರಾಧನೆ ಮಲ್ಪುನಂಚಿನ ಶಾರದಾ ದೇವಿ ಪುಟ್ಟಿನಿ ಯಾಪ ಅಂತ ಕೇಂಡ ಮೂಲ ನಕ್ಷತ್ರ ಮಹಾಲಕ್ಷ್ಮಿ ಸಂಪತ್ತು ಅಧಿದೇವತೆಗೆ ಅಮಾವಾಸ್ಯದ ಪುಟ್ಟಿನ ಅಲ್ಲಿ ಇಡೀ ಇಲ್ಲಗ ಆಡೋದು ಬುಧರು ಲಕ್ಷ್ಮೀ ಪುಟ್ಟಿನಿ ಅಮಾವಾಸ್ಯದಾಗಿ ಐನ ತೂಲೆ ನಮ್ಮ ಲಕ್ಷ್ಮೀ ಪೂಜೆ ಎಂದು ದೀಪಾವಳಿದ ಕುರಿತು ಮಲ್ಪುವ ಈ ಲಕ್ಷ್ಮೀ ಪೂಜೆ ಇತ್ತೆ ಒಂಜಿ ಪ್ರಶ್ನೆ ಬರು ದೀಪಾವಳಿದ ಪ್ರತುಟು ಲಕ್ಷ್ಮೀ ಪೂಜೆ ಮಲ್ಕೊಂಡು ಅವು ಲಕ್ಷ್ಮಿನ ಪುಟ್ಟಿನ ದಿನ ಈ ಲಕ್ಷ್ಮೀ ಪೂಜೆ ದಾಯಿ ಈ ಲಕ್ಷ್ಮೀ ದಾಯಿ ಎಂದು ಪಂಡ ಚಾರುಮತಿ ಪನ್ಪನ ಒಂಜಿ ಪೊಣ್ಣು ಮಗಳು ಪುರಾಣಡು ಉಲ್ಲೇಖ ಬರ್ಪಾದು ಆಲು ಅಪ್ಪೆ ಅಮ್ಮನ ಕಾನೆ ಮಾಮಿ ಬೊಕ ಮಾಮಣ್ಣನು ಭಾರಿ ವಿನೀತ ಭಾವಡು ಭಾರಿ ಪೂಜನೀಯ ರೀತಿಡು ತೂಡು ಗೌರವ ಭಾವಡು ಆರಾಧನೆ ಮಲ್ತೊಂದಿದ್ದಾರೆ ಆತ ಪೂಜೆ ಏತ್ ಪ್ರೇರಣೆ ಕೊರಲು ಪಂಡ ಸಾಕ್ಷಾತ್ ಲಕ್ಷ್ಮಿ ಒಲಿದು ಬತ್ತದು ಶ್ರಾವಣ ಮಾಸದ ರಡ್ಡನೆ ಶುಕ್ರವಾರದಾನಿ ಇಂಚ ಪೂಜೆ ಮಲ್ತನ ಲಕ್ಷ್ಮೀ ಪೂಜೆ ಮಲ್ತನ ಧನಕನಕಾದಿ ಸಂಪದ ಪ್ರಾಪ್ತಾಪುವುದು ಪಂಡಿರಿ ಆರೂಢಿ ಪ್ರಕಾರ ಶ್ರಾವಣ ಮಾಸದ ರಡ್ಡನೆ ಶುಕ್ರವಾರ ಪಂಡ ಇನಿ ವರಮಹಾಲಕ್ಷ್ಮಿ ಪೂಜೆ ವರಟ್ ಆಪುನಂಚಿನ ಮಹಾಲಕ್ಷ್ಮಿ ಪೂಜೆ ಒಂಜಿ ಪಾತ್ರನೇ ಅದು ಸ್ಪಷ್ಟೀಕರಣ ಬಂತು ಇಂಚಪ್ಪ ಆಟಿದ ಒಂಜಿ ಉಪನ್ಯಾಸಡು ಯಾನು ಪಂಡಿರಂಚಿನ ಪಾತ್ರ ಬಾರಿ ವೈರಲ್ ಆಗಿದ್ದು ಐಕೊಂಜಿ ಸ್ಪಷ್ಟೀಕರಣ ಕೊರಡು ವರಮಹಾಲಕ್ಷ್ಮಿ ಪೂಜೆ ತುಳುವೆರನ ಸಂಪ್ರದಾಯ ಅತ್ತು
ಇನ್ನು ಏತೋ ಜನ ಏನು ನಡಕೇಂಡಿರು ಸರ್ ಇಲ್ಲಿ ಮೊಗವೀರ ಪಟ್ನಡಿಯರು ವರಮಹಾಲಕ್ಷ್ಮಿ ಪೂಜೆದ ಉಪನ್ಯಾಸ ಬರ್ಬರಿಗೆ ಮುರನೇ ಅವರು ಆಟಿಡು ಬೇತನೆ ಬರ್ತಿರ್ತಾರೆ ಸ್ಪಷ್ಟೀಕರಣ ಇತ್ತೆಲ್ಲ ಯಾನ ಇದು ಕೊರಡೆ ನಮ್ಮ ಇಡೀ ಕಾಲಮಾನ ಪದ್ಧತಿ ತುಳುವ ದ್ರಾವಿಡ ಕಲ್ಪನೆಂಚ ಪಂಡ ಇಡೀ ನಡವಳಿಕೆ ಒಪ್ಪುನಿ ಆವರ್ತನ ಪ್ರಕ್ರಿಯೆ ಒಂಜಿ ಪೋಯಿ ಬೊಕ್ಕ ಕಾಲಾವಧಿಡ ವರ್ಷಾವಧಿಡ ಬರ್ಪುನ ಉಕ್ರಮ ಅಂಚನೆ ನಮ್ಮಡ ರಡ್ಡು ನಮೂನೆದ ಕಾಲದ ಚೌಕಟ್ಟು ಒಂಜಿ ಚಂದ್ರನ ನಡಕೆಡು ಒಂಜಿ ಸೂರ್ಯನ ನಡಕೆಡು ಚಂದ್ರನ ನಡಕೆಂಡು ಲೆಕ್ಕ ಪತ್ತು ಒಂದು ಬತ್ತುಂಡ ಆಟಿ ಕರಿಂಡು ಅಮಾವಾಸ್ಯೆ ಮುರಾನಿ ಆಟಿದ ಅಮಾವಾಸ್ಯೆ ಬಂದಾಗ ಸೋಣ ಸುಡಾಡು ಅಂಚ ಅದು ಶ್ರಾವಣ ಮಾಸದ ರಡ್ಡನೇ ಶುಕ್ರವಾರ ಇನಿ ವರಮಹಾಲಕ್ಷ್ಮಿ ಪೂಜೆ ಆಂಡ ಸೂರ್ಯನ ಲೆಕ್ಕಡು ಪಗ್ಗು ಬೇಷ ಕಾರ್ತೆಲು ಆಟಿ ಸೋಣ ಐತ ಆಟಿ ಇತ್ತೆ ಅವನು ಎಲ್ಲೊಂಜಿ ಸಂಕ್ರಮಣ ಪುಟ್ಟ ನಡಪು ನಾವು ಸಂಕ್ರಮಣ ಗೊರ ಚೇಂಜ್ ಆಗ ಇಂಚ ಆ ಆಟಿದ ಬಹುಶಃ ಅಕೇರಿದ ಶುಕ್ರವಾರ ಇಂದು ಅಪ್ಪು ನಾನು ತುಂಬದ ಶುಕ್ರವಾರ ಗಾನಾಗ ಆಟಿದ ತಿಂಗಳು ಮುಗಿಯು ಆಂಡ ನಮ್ಮ ಸಂಸ್ಕೃತಿ ಎಂಚಾದ ಕೇಂಡ ಕೊಡುಕೊಳ್ಳುವಿಕೆ ಒಯ್ಲ ನಿರಾಕರಣೆ ನಮ್ಮ ಮಲ್ಪುಜ ಸ್ವೀಕರಣೆ ಮತ್ತೊಂದು ಬತ್ತಿ ಅಂಚಾದ ತುಳುವೆರ ಅಂಡಲ ವೈದಿಕ ಸಂಪ್ರದಾಯದ ಒಂದು ಅನುಕರಣೆ ಮತ್ತು ಒಂದು ವರಮಹಾಲಕ್ಷ್ಮಿ ಪೂಜೆ ನಮ್ಮ ಮತ್ತೊಂದು ಬತ್ತ ಆಂಡ ಮೂಲ ಸಂಪ್ರದಾಯದ ತುಳುವೆರಡ ವರಮಹಾಲಕ್ಷ್ಮಿ ಪೂಜೆ ಇಚ್ಚಿ ಸಾಮಾನ್ಯವಾದ ಆಟಿಡು ಪೂಜೆ ಕರಿತದ ಬಾಕಿಲು ಪಾಡ್ನ ಒವೇ ನಮೂನೆದ ಪೂಜೆನೆ ನಡಪೆರಬಲ್ಲಿ ಸೋಣದ ಸಂಕ್ರಾಂತಿಗೆ ಬಾಕಿಲ್ದೆತ್ತದು ಸೋಣ ನಡಾರಿ ಕರಿಪೋಡು ಬಂದು ನಾವು ವಾಡಿಕೆ ಬಂದುಲೆ ಲಕ್ಷ್ಮಿನ ಒಂಜಿ ಭಾವಚಿತ್ರನ ಮತೂತ ಒಂಜಿ ತಾವರದ ಮಿತ್ತು ಓಲೆಗಾತಿನಂಚಿನ ದೇವಿ ಕೈಟ್ ಬಿರ ತಾವರನೆ ಪತ್ತಿನ ಮೂಲವೇ ಸ್ವರೂಪಡ ಒಂಜಿ ಬೊಳ್ಳಿದ ಪ್ರತಿಮೆ ನಮ್ಮ ದಾದ ಮಲ್ಪೋ ಪಂಡ ಎಂಚ ಆಯ್ತ ಚಿತ್ರಕಲ್ಪನೆ ಕವಿಕಲ್ಪನೆ ಉಂಡೋ ಕಲಾವಿದನ ಕಲ್ಪನೆ ಉಂಡೋ ಅಂಚನ ಇಲ್ಲದೆತ್ತು ಆಂಡ ದಿಂಜ ಹಿಂದೂ ದೇವತೆಗಳು ಮಸ್ತ್ ಸಾಂಕೇತಿಕ ದಿಂಜ ಸಾಂಕೇತಿಕವು ಪಂಡ ಸಿಂಬೋಲಿಕ ಇದು ಒಂಜಿ ಎಲಿತ ಮಿತ್ತು ಗಣಪತಿ ದೇವರು ಕುಲ್ದೇರ ಕೆಂಡ ಇತ್ತೆ ಆ ಬಾಲ್ಯಕ್ಕೇರು ಅವು ಸಾಧ್ಯನ ಗಣಪತಿ ದೇವರು ಇಂಚೊಲ್ಲೇರು ಎಲಿ ಈತಿಯಲ್ಲಿ ಉಂಡು ಅವು ಸಾಧ್ಯನ ಇಂಚ ಕೇಂದಾಗ ಬಾಯಿ ಮುಚ್ಚು ಮುಂದೆ ಪನೊಂದು ಬತ್ತೀನಿ ಎಂಗ್ಲೆ ಉತ್ತರ ಗೊತ್ತಿದ್ದತೆ ಆಂಡ ಅವು ಸಿಂಬೋಲಿಕ್ ಪಂಡ ಸಾಂಕೇತಿಕ ಅವು ಚಂಚಲವಾಯಿನವು ಎಲಿ ಆಯ್ತ ಮಿತ್ತು ಸ್ಥಿರವಾಯಿನವು ಗಣಪತಿ ಅಂಚನೆ ತಾವರೆ ಪಂಪುನವು ಜನ್ಮಗ ಸಂಕೇತ ಆ ಜನ್ಮ ನಮ್ಮ ತಾವರೆಡೆ ಪುಟ್ಟಿನ ಬ್ರಹ್ಮದೇವರನ್ನು ತೂಪ ಪದ್ಮಜ ಅನುಬುದರು ಪದ್ಮಡು ಪುಟ್ಟಿನ ದೇವರು ಈ ಪದ್ಮಲಯ ಪದ್ಮೋನ್ನತೆ ಪದ್ಮಾಕ್ಷಿ ಆಯ್ನಂಚಿನ ಲಕ್ಷ್ಮೀಲ ತಾವರೆಡು ಉಂಡಾಕಿನ ಶಕ್ತಿ ಒಂಜಿ ಕಡಲು ಒಂಜಿ ನೀರು ಐಟ್ ಒಂಜಿ ತಾವರೆ ಅರ್ಲದು ಐಟ್ ಲಕ್ಷ್ಮಿ ಕುಲ್ದಾಳು ಪಂಡ ಇಡೀ ಜನ್ಮಗ ಅಧಿದೇವತೆಯಾಯ ಐತು ಸ್ಥಾಪನೆ ಆತಿನವು ಏರು ಪ್ರಯತ್ನ ಬತ್ತನಲ್ಲ ತಾವರದ ಮಿತ್ತು ಕುಲ್ಲೇರ ಸಾಧ್ಯ ಇಚ್ಚಿ ಅವನಿ ಸಾಂಕೇತಿಕವಾಯಿನ ಸ್ವರೂಪ ಅಂಚನೆ ಕೈಟು ಬತ್ತಿನ ತಾವರೆಲ್ಲ ಒಂಜಿ ಭೂತಕಾಲದ ಜನ್ಮನು ಪಂಡ ತನೊಂಜಿ ತಾವರೆ ಭವಿತವ್ಯನು ಪನ್ಪುಂಡು ಭವಿಷ್ಯನು ಪನ್ಪುಂಡು ಐಡುಲ ಮುಖ್ಯವಾದ ಒಂಜಿ ಕೈಟ್ ಅಭಯ ಬೊಕೊಂಜಿ ಕೈಟ್ ಸಂಪತ್ತನ್ನು ಕೊರ್ಪುನಂಚಿನ ವರದ ಲಕ್ಷ್ಮೀನ ಎಂಚ ಪೂಜೆ ಮಲ್ಪೋಡು ಒಂದು ಕೇಂಡ ಲಕ್ಷ್ಮಿ ಕುಲ್ಲಿನ ಲಕ್ಷ್ಮಿ ಅವಳಿಗೆ ಮೂಲ ಆರಾಧನೆ ಮಲ್ಪುನ ಲಕ್ಷ್ಮಿನ ಪ್ರತಿಮೆ ನಿಖಲ್ ತೋಟು ಅವು ಪದ್ಮದ ಮಿತ್ತು ಕುಲ್ಲಿನ ಲಕ್ಷ್ಮಿ ಅವು ಸ್ಥಿರ ಲಕ್ಷ್ಮಿ ವಾಲಕ್ಷ್ಮಿ ತಾವರದ ಮಿತ್ತು ಮುಂತಿನ ಪ್ರತಿಮೆ ಉಂಟು ಅವು ಚರಲಕ್ಷ್ಮಿ ಎಂದು ಕುದರು ಚರಲಕ್ಷ್ಮಿ ಸ್ಥಿರವಾಸೆ ಎಂದು ಪಾತ್ರ ಉಂಟು ಸ್ಥಿರವಾದ ಉಪ್ಪೊಡುಗೆ ಲಕ್ಷ್ಮೀನ ಕಲ್ಪನೆ ಎಂಚಾಂದು ಪಂಡ ಅವು ಆಯ್ತ ಮೂಲ ಧಾತು ಎಂಕಲು ಲಕ್ಷ್ಮೀನ ತೂಪುನವು ಅವು ಕಾಸು ಬೊಕ್ಕ ಬಂಗಾರ ಕಾಸು ಬೊಕ್ಕ ಬಂಗಾರ ಅವು ಲಕ್ಷ್ಮೀ ಸ್ವರೂಪ ಐಕ ಆರಾಧನೆ ಮತ್ತು ಒಂದು ಬತ್ತನ ಅವು ಇಮ್ಮಡಿಯಾಪುಡು ಐಟ್ ಸಮೃದ್ಧಿ ತೋಜುನು ಒಂದು ನಂಬಿಕೆ ಆಂಡ ಆ ಕಾಸದ ಮೂಲ ಪಂಪುನವು ಅವು ಸಾತ್ವಿಕ ಮಾರ್ಗಗಳು ಬರುಡಿಗೆ ಅಂಚಾದ ಅವು ದೈವಿಕ ಸಂಪತ್ತ ಅವು ಆದಿಭೌತಿಕವಾಯಿನ ಆದಿದೈವಿಕವಾಯಿನ ಆಧ್ಯಾತ್ಮಿಕವಾಯಿನ ಸಂಪತ್ತ ಅವು ಆ ಸಂಪತ್ತಿನ ಮಾತ್ರ ನಮ್ಮ ಉಳೈಡು ಐನು ವಿನಿಯೋಗ ಮಲ್ತನ ಕುಟುಂಬದ ಸದ್ವಿನಿಯೋಗ ಆಯರ ಸಾಧ್ಯ ಕುಟುಂಬಕ್ಕೆ ನೆಮ್ಮದಿ ಬರೆಯರ ಸಾಧ್ಯ ಒಬ್ಬ ಮುಖ್ಯವಾದ ಆ ಸಂಪತ್ತು ಉಳಿದು ಎಂಗ್ಲಿಕ್ಕೆ ಶ್ರೇಯಸ್ಸು ಬರೆಯರ ಸಾಧ್ಯ ಬಂದುಲೆ ಈ ಜಾಗಡು ನಡಪುನಂಚಿನ ವರಮಹಾಲಕ್ಷ್ಮಿ ಪೂಜೆದ ಒಂದು ಹೊಸತನ ನಮ್ಮ ತೋಡು ಈತ ಜನ ಸೇರ್ದ ಭಜನಾ ಸಂಕೀರ್ತನ ಮಲ್ತೇರು ಬಾರಿ ಸಹೃದಯ ರಾಯನಂಚಿನ ಅರ್ಚಕರು ಉಳ್ಳೇರು ಪ್ರತಿ ಭಾಗೋಡ್ಲ ಪೂಜೆದ ಅರ್ಥನು ಸೇರಿನ ನಕ್ಕ ಅರ್ಧಾಪುನಕ ಪನೊಂದು ಬೈದೇರು ಹಿರಿಯಕಲು ಉಳ್ಳೇರು ಮುಗುನ ಮಾತೆ ಒಟ್ಟಿಗೆ ಜಗನ್ಮಾತೆಯಾಯನಂಚಿನ ಮಹಾಲಕ್ಷ್ಮಿನ ಆರಾಧನೆ ಮತ್ತೊಂದು ಲಕ್ಷ್ಮೀನ ಪ್ರತಿಮೆ ಸಂಪೂರ್ಣವಾಯಿನ ವಿಗ್ರಹದವು ಪ್ರತಿಮೆ ಪ್ರತಿರೂಪವು ಅವು ರಜತ ಸದೃಶವಾಯಿ
ರಾಮಾಯಣಡು ಒಂಜಿ ಪಾತ್ರ ಬರ್ಬೋದು. ಕನಕ ಸಂಘ ರಜತಂ ಕನಕಂ ಭವೇ. ಈ ಬಂಗಾರದ ಸಹವಾಸುಡು ಬೊಳ್ಳಿಲ ಬಂಗಾರ ಅದು ಪರಿವರ್ತನೆ ಆಗ್ಬಿಡಿದೆ. ಬಹುಶಃ ಈತ್ ಜನ ಸೇರ್ದು ಈತ್ ಪ್ರೀತಿಡು ಈತ್ ಗೌಜಿಡು ಇತ್ ಅರ್ಥಪೂರ್ಣವಾದ ಈ ಸಭೆಲೇಸ್ ನಡಪುಂಡು ಇಂಚಿನ ಕಾರ್ಯಕ್ರಮ ಆಯೋಜನೆ ಆಪುಂಡು ಪಂಡ ಆ ಪ್ರತಿಮೆ ಡುಪ್ಪುನ ಆ ರಜತ ನನ್ನ ಒಂದೇ ವರ್ಷಡು ಬಂಗಾರ ಅದು ಪರಿವರ್ತನೆ ಆಪುಂಡು ಐದು ಸಂಕೇತ ಹೇಳು. ಅಂಚನೆ ಮಂಡಲ ಪಾಡ್ದಿರು ಪದ್ಮದಳ ಉಪ್ಪುನಂಚಿನ ಮಂಡಲ, ಆ ಮಂಡಲ ಮಧ್ಯ ಲಕ್ಷ್ಮೀನ ಆವಾಸ ಮಲ್ಪುನವು ಆವಾಹನೆ ಮಲ್ಪುನು ಅವಳು ದೇವಿನ ದೀದು ಕಲಶ ಮಧ್ಯೆ ಆವಾಹನೆ ಮಲ್ಪುಂದು ವೈದಿಕರು ಪೂಜೆ ನಡೆಪೇರು. ಷೋಡಶ ಸೇವೆ ಇನಿ ಆಜನೆ ವರ್ಷದ ಆಚರಣೆ ಆಜಿ ಪಂಡ ನರಮಾನಿಗೆ 5 ನಮೂನೆದ ಪ್ರಾಣಶಕ್ತಿ ಪುಣಿಗೆ ಪ್ರಾಣ ಅಪಾನ ವ್ಯಾನ ಉದಾನ ಸಮಾನ. ಈ 5 ಪ್ರಾಣಶಕ್ತಿ ಜಾಗೃತಿಯಾದ ಮಾತ್ರ ಆಜಿನೆತ ಪೊರ್ಲುದು ಇರ ಸಾಧ್ಯ. ಬಹುಶಃ ಈ ಪೂಜೆ 5 ವರ್ಷ ನಡೆದ ಅವರ 5 ಪ್ರಾಣಶಕ್ತಿ ಜಾಗೃತ ಆಪುನಂಚಿನ ಧಾರ್ಮಿಕತದ ಪ್ರಸರಣ ಈ ಭಾಗದ ಆಂಡಿಂದ ಮಣ್ಣು ಅಂಚಾದ ಆಜಿನತ ಪೊರ್ಲುತೂಪುನ ಭಾಗ್ಯ ಅಂಚನ ಷೋಡಶವಾಯಿನಂಚಿನ 14 ಮುನೆದ ಸೇವೆಯನ್ನು ದೇವರಿಗೆ ಅರ್ಪಣೆ ಮಂತದ್ದು ನೈವೇದ್ಯಾದಿ ಪುಣ್ಯ ಸೇವೆಯನ್ನು ಅರ್ಪಣೆ ಮಂತೊಂದು 5 ಬೊಕ್ಕ ಪ್ರಸಾದ ವಿತರಣೆದ ಒಟ್ಟಿಗೆ ಮೂಲು ಧರ್ಮರಕ್ಷಣಾ ಮೊಗವೀರ ವೇದಿಕೆ ದಕ್ಕಲು ಧರ್ಮನು ನಿಜ ಅರ್ಥಡು ರಕ್ಷಣೆ ಮಲ್ಪೋಡು ಪನ್ಪುನ ಅರ್ಥೋಡು ಒಂಜಾತ್ ಅರಿ ಬೊಕ ಸುವಸ್ತುಲೇನು ಕೊರೊಂದುಲ್ಲೇರು ಅಣ್ಣೇರು ಬಾರಿ ಪ್ರಾಮಾಣಿಕವಾದ ತಂಗೆ ಉಂಡಾಯಿನಂಚಿನ ಲಕ್ಷ್ಮೀನು ಮಾತೆರುಗಳ ಅನುಗ್ರಹ ಮಲ್ಪುಲಕ ವಿನಿಯೋಗ ಮಲ್ತೇರು ಚೌಟೇರು ಅರೆ ಒಂಜಿ ಮಾನಾದಿಗೆ ಮಲ್ತೇರು ತುಲೆ ಲಕ್ಷ್ಮೀ ಪೂಜೆಡು ಅಂಚಿನ ಮಾನಾದಿಗೆನೆ ಸೂಕ್ತ ಅಂದಮಯ ನೋಡಿದೆ ಪಂಡ ಆ ಕಾಸು ಅವು ಮಾತೆರಿಗೆ ಸೇರು ನಂಚಿನ ಸಾತ್ವಿಕ ಸಂಪತ್ತು ಅಂಚಾದ ಅರಡ ನನಲಾಕು ಸಮೃದ್ಧಿ ಉಂಡಾಪುಡು ಪನ್ಪುಣಕ್ಕೆ ಲಕ್ಷಣ ಅಂಚಿನ ಮಾನಾದಿಗೆ ಅಂಡ್ ಇಂಚಿನ ವಸ್ತುಲೇನು ಪೂರ ಜನಕ್ಲೇಕು ಕೊರಂಡ ಒಂಜಿ ಸಂಸ್ಕೃತದ ಒಂಜಿ ಪಾತೆರುಂಡು ಶತಹಸ್ತೇಣ ಸಂಗ್ರಹೇಣ ಸಹಸ್ರಹಸ್ತೇಣ ವಿತರಣೇನ. ಧರ್ಮರಕ್ಷಣಾ ಮೊಗವೀರ ಸಂಘದಕ್ಕನ್ನು 100 ಕೈ ಇಟ್ಟು ಈ ಕಾರ್ಯಕ್ರಮಕ್ಕೋಸ್ಕರ ಸಂಗ್ರಹ ಮಲ್ಪುವರು ದೇಣಿಗೆ ಆಂಡ ಸಾರ ಕೈಟುಕೊರಡಿಗೆ ಸಹಸ್ರಹಸ್ತೇಣ ವಿತರಣೆ ಸಾರ ಕೈಟುಕೊರಡಿಗೆ ಅವು ಅರ್ಥಪೂರ್ಣವಾದ ವಿನಿಯೋಗ ಆಪುಣೂ ಪನ್ಪುಣಕ್ಕೆ ಇಂದು ಪ್ರಧಾನವಾಯಿನ ಕಲ್ಪನೆ ಎಂದು ನಮ್ಮ ಹೆಣ್ಣು ಬಂದುಲೆ ಈತ ಪೂಜೆ ಪೂರ ಆಂಡು ಇಂದೆಟ್ಟು ಲಾಭದಾದ ಅಂತ ಕೇಂಡ ಶ್ರದ್ಧಾಂ ಮೇಧಾಂ ಯಶಃ ಪ್ರಜ್ಞಾಂ ವಿದ್ಯಾಂ ಬುದ್ಧಿಂ ಶ್ರಿಯಂ ಬಲಂ ಆಯುಷಂ ತೇಜಃ ಆರೋಗ್ಯಂ ದೇಹಿ ಮೇ ಮಹಾಲಕ್ಷ್ಮೀ. ಈತ ಪೂರ ಸಂಪತ್ತು ಬರ್ಕೊಣಿಗೆ ನಮ್ಮ ಬದುಕಡು ಉಪ್ಪುನಂಚಿನ ದುರಿತಲು ದೂರ ಅದು ಸಾತ್ವಿಕವಾಯಿನ ಸಂಪತ್ತು ಕ್ರೋಢೀಕರಣ ಆಗುವುದು ಅಂಚಿನ ಸಂಪತ್ತು ಅಳಿಜ್ಜಾಂದಿನಂಚಿನ ಸಂಪತ್ತು ಲಕ್ಷ್ಮಿ ಸ್ಥಿರವಾದ ಇಲ್ಲಾಡು ನಿಲೆ ಉಂಟುವಾಲು ಬಂತು ನಾವು ನಂಬಿಕೆ ಬಂದುಲೆ ಜೋಕ್ಲೆಗೆ ಈ ಕಾರ್ಯಕ್ರಮದ ಆದ ಸಂದೇಶ ಕೊಡ್ಕೊಂಡು ಒಂಜಿ ಪಾತ್ರ ಪನೊಂದು ಸಮಾಪನ ಮಾಡ್ತೇವೆ. ಮೂಲು ಆರಾಧನೆ ಆಪುನಂಚಿನ ಉತ್ಸವ ಒಂಜಿ ನಿಮಿತ್ತ ಮಾತ್ರ. ಇಂಚಿನ ಪೂಜೆ ಇಂಚಿನ ಆಚರಣೆ ವರ್ಷಾವಾದಿ ಉತ್ಸವ ಇಂದು ಪೂರ ನಮ್ಮ ಜನಕಲು ಒಂಜೇ ಮನಸ್ಸು ಸೇರಡು ಪನ್ಪುನೆಗೆ ಹಿರಿಯಕಲು ಮಲ್ತಿನಂಚಿನ ಒಂಜಿ ತಂತ್ರ. ಇನಿ ಬೇತೆ ಬೇತೆ ನಮೂನೆದ ಆಕರ್ಷಣೆಗಳು ಟಿವಿ ಇತ್ತಿಲ್ಲ. ಇನಿ ಶುಕ್ರವಾರ ಎಲ್ಲೆರದ ಬಗ್ಗೆ ಕೆಲವು ಸೀರಿಯಲ್ ಇಜ್ಜಿ ಆಂಡಲ ಐನು ಮಾತೇನು ಬರಿಕದೀದು ನಮ್ಮ ಸಂಗಡ್ ನಮ್ಮ ಕ್ಷೇತ್ರದ ಪ್ರಾಂಗಣಡು ಮಾಧವ ಮಂಗಲ ಆಪುನಲಕ ಈ ಕಾರ್ಯಕ್ರಮ ಮೂಲು ಆಯೋಜನೆ ಮಂತಿದ್ದರು ನಮ್ಮ ಸೇರೋಡು ಪನ್ಪುನ ಅಂಗಲಾಪುದಿ ಒಂದು ನಿಖಲು ಬೈದ ದಿಂಜ ಸಂಕಡ ಅಕ್ಕನಕ್ಕಲು ನಿರ್ದಯಪಂಡ ವರಮಹಾಲಕ್ಷ್ಮಿ ಪೂಜೆ ಅಕ್ಕನಕ್ಲೆಗೆ ಭಾರಿ ಪ್ರಶಸ್ತವಾಯಿನಂಚಿನ ಸೇವೆ ಅಣ್ಣನಕ್ಲೆ ವಿರಡ ಸಂಕಟ ಅಂಡಲ ಭಾರಿ ಬೇಜಾರದ ಸಂಗತಿ ಪಂಡ ಕೆಲವು ಕುರ್ಸು ಜೋಕ್ಲೆಡ ಜಿಂಜ ಈ ಕಾರ್ಯಕ್ರಮ ಜೋಕುಲ್ಲ ಬತ್ತದ ಸೇರುಲ್ಲ ಭಾರಿ ಮುಖ್ಯ ದಯಪಂಡ ಆ ಮುಖೇನ ಪರಸ್ಪರ ವಿನಿಮಯ ಮಾಪುನಂಚಿನ ಸಂಬಂಧ ಬರಡು ಎಂಕಲ್ಡ ಅನ್ಯೋನ್ಯತೆ ಬರಡು ಮನಸ್ಸದ ಕಲ್ಮಶ ದೂರ ಅದು ಜನಕ್ಲೆಗೆ ಎಡ್ಡೆ ಸಂದೇಶ ಪೋಡಿತ್ತಿನ ಇಂಚಿನ ಆಚರಣೆ ಆಪುನೇನು ಜೋಕುಲು ತೂ ಇತೇನ ಪಂಡಿತೆ ಅವನು ದೀತಿನಂಚಿನ ಪ್ರತಿಷ್ಠಾಪನೆದ ಒಂದೊಂದು ವಸ್ತುಲು ಐತ ಉಲೈದ ಅರ್ಥವನ್ನು ತೇರಿದ್ದು ಜೋಕ್ಲೆಗೆ ಪನೋಡು ಜೋಕ್ಲೆ ಅವು ದಾಯ ದೀತೆರನ್ನು ಕೇಂಡ ಐಕೆ ನೆರ ಅಂತೆ ಐತ ಅರ್ಥ ಬಂದ ಅರ್ಥಪೂರ್ಣವಾದ ಒಂಜಿ ಪೂಜೆಯನ್ನು ತಗೊಂಡ ಅವು ಅಕ್ಲಿಗೆ ನೆನಪುಡುವರಿಗೂ ಭವಿಷ್ಯದ ದಾಟದ ಬೋಪುಂಡು ಬಂದುಲೆ ಯಾನ್ ಯಾಪಲವು ಪನ್ಪುನವು ಹುಟ್ಲ ಸ್ಮಾರ್ಟ್ ಸಿಟಿ ಅವನು ಮಾತಲ ಬಾನದ ಮಿತ್ತು ರಾಪುನಂಚಿನ ಫ್ಲೈಓವರ್ ಉಂಡಾವನು ಇಂಚಿನ ಪೊರ್ತುಡು ತಿರ್ತುಡು ಸಂಸ್ಕೃತಿ ಪನ್ಪುನವು ತೆಂಗದು ಪೋಯರೆ ಬದಲು ನಮ್ಮ ಫ್ಲೈಓವರ್ ತುಲ ಎತ್ತರವಾದ ಉಂತುದು
ಕರ್ಮಭೂಮಿನ ಧರ್ಮಭೂಮಿಯಾದ ಒರಿಪೊಡಿತಲ ನನ್ನ ದುಂಬುಗೂ ಇಂಚಿನ ವರಮಹಾಲಕ್ಷ್ಮಿ ಪೂಜೆ ಇಂಚಿನ ಸಾಂಸ್ಕೃತಿಕವಾಯಿನ ಚಟುವಟಿಕೆಗಳು ದುಂಬುಗೂ ಓಡಿತಲ ಐಕ್ ಮುಖ್ಯವಾಯಿನ ಕಾರಣವು ಒಂದು ಕೆಂಡ ಜೋಕ್ಲೆಗೆ ಈ ವಿಚಾರನ ಪನು ಅಕಲು ತೆರಿನ ಮಾತ್ರ ಈ ಕಾರ್ಯಕ್ರಮ ನನ್ನ ದುಂಬುಗೂ ನಡಪು ಇತ್ತೇದ ನಮ್ಮ ಮಾತೆರ ನಮ್ಮ ಕಾಯ ಮುಡಿದು ಕೈಲಾಸದ ಸಂದಿನ ಹೊರತುಡು ಪಿರಲ ಏನಿಕಾಲ ಮುಟ್ಟಲ ಚಂದ್ರಾರ್ಕ ಪರ್ಯಂತ ಈ ಪೂಜೆ ನಡಪೋಡುದಿತ್ತಲ ಜೋಕುಲುಗ ಅಂಚಿನ ಪ್ರೇರಣೆ ಬರು ಅಂಚಿನ ಪ್ರೇರಣೆ ಹೊರಪುನಂಚಿನ ಬೇಲೆ ಅವಡು ಇನಿ ಅರ್ಥಪೂರ್ಣವಾದ ಆಯೋಜನೆ ಮಂತಿನಂಚಿನ ಈ ದಾದಪೂರ ಕಾರ್ಯಕ್ರಮನುಂಡು ಪೂಜಾದಿ ಪುಣ್ಯ ಸೇವೆನುಂಡು ಅವು ಪೂರ ಜಗನ್ಮಾತೆನ ಅಡಿದಾವರೆಗೆ ಸದ್ಭಕ್ತಿಪೂರ್ಣವಾದ ಸಂದಾಯಾವಡು ದೇವಿ ರಡ್ಡು ಕೈಟು ಸಂಪೂರ್ಣ ಅನುಗ್ರಹ ಕೊರಡು ಸೇರಿನ ನಮ್ಮ ಮಾತೆರುಗಿನ ಮುಖ್ಯವಾದ ಹಿರಿಯಕ್ಲೆ ಆರೋಗ್ಯಪೂರ್ಣವಾಯಿನಂಚಿನ ದೀರ್ಘ ಆಯಸ್ಸು ಸಂಪ್ರಾಪ್ತಾವಡು ಎಂಕ್ಲೆಗಳ ಬೋಡು ಬೋಡುತ್ತಿನ ಸಂಪತ್ತು ಐನ ಅನುಭವಿಸಿನ ಒಟ್ಟಿಗೆ ಅರ್ಥರೇಖೆದೊಟ್ಟಿಗೆ ಆಯುಷ್ಯ ರೇಖೆಯ ವೃದ್ಧಿಯಾವಡು ವಿಶೇಷತಃ ಮನಸ್ಸೋ ಇಚ್ಛೆ ಎಂಕಲ್ನ ಮನಸ್ಸುಡಿ ದಾದಪೂರ ಸಂಕಲ್ಪನುಂಡ ಐನ ಸಕಾಲಿಕವಾದ ನಾರಾಯಣ ಸಮೇತ ಐನಂಚಿನ ಮಹಾಲಕ್ಷ್ಮಿ ಪ್ರಾಪ್ತ ಮಲ್ಪಡು ಆ ಮುಖೇನ ಧರ್ಮ ಕಟ್ಟುನ ಬೇಲೆ ನಿರಂತರ ಬಾವಡು ಬಂದುಲೆ ಉಳ್ಳಾಳದ ಈ ಕಡಲ್ದ ಪುಡೆ ಅವು ಚೌಟರಾಣಿ ಅಬ್ಬಕ್ಕನ ಕೀರ್ತಿನ ಬೆಳಗಿನಂಚಿನ ಮಣ್ಣು ಪೊಣ್ಣಾಳ್ವಿಕೆದ ಮಣ್ಣು ನಾನು ಕರಿವರ್ಷಲ ಮೂಲ ಉಪನ್ಯಾಸ ಕೊರ್ನಗ ಬಂದಿತ್ತೆ ಲಕ್ಷ್ಮಿ ಬೊಕ್ಕ ಮೊಗವೀರ ಪೊಂಜೋಲು ಬೇತೆ ಬೇತೆ ಅಂತ ಮೊಗವೀರ ಸಂಘ ಮತ್ತೆ ನಿಂದು ಹೇಳಿ ಅಡೆ ಹೋದು ಗಟ್ಟಿ ಸಮಾಜ ಹೋದ ಅವಳು ಬೇತೇನೆ ಅತ್ತು ಅವು ಮೊಗವೀರ ಸಂಘಗ ಮಾತ್ರ ಯಾನಪನು ದಯ ಪಂಡ ಲಕ್ಷ್ಮೀಲ ಶರದಿ ಸಂಭೂತೆ ಪಂಡ ಕಡಲಿಡ್ದು ಪುಟ್ಟಿನಾಡು ನಿಖಿಲ್ಲ ಕಡಲು ಜೋಗು ಅಂಚಾದ ಲಕ್ಷ್ಮೀನ ಜೀವ ಸಂಕಲ್ಪ ಕಡಲು ಮೊಗವೀರ ಪೊಂಜೋಲ್ನ ಜೀವನ ಸಂಕಲ್ಪ ಕಡಲು ಅಂಚಾದ ಅಂಚಿನ ಲಕ್ಷ್ಮೀ ಸದೃಶವಾದ ನಿಖಿಲ್ ಉಲ್ಲಾರು ಇನಿ ಮೋನೆಡೆ ವೀರತ್ವನು ಮೊಗ ವೀರತ್ವನು ಕೊರದು ಕಡಲುಡು ಎಂಚ ಆತ್ತುಮಲ್ಯದ ಬಲ್ದೇರಲು ಬತ್ತನಲ್ಲ ಐನು ಮೀರದು ಗೇಲದ ಕೋಡಿಗೆ ಬತ್ತದು ಗೆಲ್ಮೆನದ ಗೈಪುನು ನಿಖಿಲ್ ಮಂತೊಂದುಲ್ಲಾರ ಅಂಚನೆ ಈ ಉಳ್ಳಾಳ ಪಂಪುನಂಚಿನ ಈ ಸೀಮೆಗೆ ಈ ಕಡಲಿಗೆ ಬರ್ಪುನಂಚಿನ ಬೇತೆ ಬೇತೆ ನಮೂನೆದ ವಿಷಗಾಡಿಲು ಅಧರ್ಮ ಅನೀತಿದ ಅನ್ಯಾಯದ ಮಲ್ಲ ಮಲ್ಲ ತೆರೆಕೂಲು ಸೆರೆಕೂಲು ಐನು ಮೀರದು ಧರ್ಮದ ಓಡ ಗೇಲದು ಕೋಡಿಗೆ ಕೊನಪುನಂಚಿನ ಬೇಲೆ ಧರ್ಮ ರಕ್ಷಣಾ ಮೊಗವೀರ ವೇದಿಕೆ ಮಲ್ಪಡು ಐಕ್ ಮಾತೆಲ್ಲ ಒಟ್ಟು ಸೇರಿದು ಜಲ್ಲಬು ಕೈ ಕೊರ್ಕ ಆ ಪಾಂಪುದ ಮುಖೇನ ನಿರಂತರವಾದ ಕಡಲದ ಎರ್ತೆ ಜಪ್ಪೇಲದ ಗೇಲು ತೂಪುಲ್ಲ ಕಾವಡು ಪನೊಂದು ಇನ್ನಿತ್ತ ದಿನ ಇಂಚಿನೊಂದು ಅವಕಾಶ ಮತ್ತದು ಸಮಗ್ರವಾಯಿನ ವಿಷಯ ಸಂಕ್ಷಿಪ್ತವಾದ ತೆರಿಪಾವನಂಚಿನ ಬೇಲೆ ಬರ್ತದೆ ನಮ್ಮ ಸಂಸ್ಕೃತಿನ ನೆನಪು ದೀಪುನ ಪ್ರೇರಣೆಗೆ ಇಂಚಿನ ಕಾರ್ಯಕ್ರಮ ನಿರಂತರವಾದ ನಡಪಡು ಆಯ್ತಾ ಅರ್ಥ ತೆರಿದು ಎಂಕಲು ಸದ್ಭಾವಪೂರ್ವಕವಾದ ಇಟ್ಟು ಸೇರುವಲ್ಲ ಕಂಚಿನ ಭಾಗ್ಯಾವಡು ಪನೊಂದು ಮೋಕೆದೀದು ನೆತ್ತಿನಂಚಿನ ಮನೋಜಣ್ಣಗ್ಲ ಉಪಸ್ಥಿತಿನಂಚಿನ ಹಿರಿಯಕ್ಲೆಗ್ಲ ಗೌರವಪೂರ್ವಕವಾದ ಮತ್ತನೆ ಮತ್ತೊಂದು ಮಾತೆರ್ಗಿಲ ಶರಣೊಂದು ಸೋಲೆ ಇತ್ತು ಪುಡ್ಯಾಡು ಒಂದು ವಿದ್ಯೆ ಬುದ್ಧಿದ ಬೊಳ್ಪು ಕೊರಪಿನ ಸಿದ್ಧಿಗತ್ತಿಗೆ ನಿನ್ನವು ಒದ್ದಿದಿನ ಅಜ್ಞಾನ ಕತ್ತಲೆ ಕಳೆದು ಕಾಪುನ ಲೋಕಗೂ ಅಡ್ಡಿ ಬಿಟ್ಟುರ ಸಾವಿರನು ಪಾರಾದುಗಾವುದ ದೂರಗೂ ಎಡ್ಡೆ ಮದಿಪುಗುಯೇ ಬೆರಿ ಸಾಯಾದು ಉಂಟೋಳು ಭಕ್ತಿಗಿಂದ ಲಕ್ಷ್ಮಿನ ಪಾದ ಬಂದರೆ ಮತ್ತೊಂದು ಶರಣು ಶರಣಾರ್ಥಿ.